ಫಸ್ಟ್ ಒಂಜಿ ಪಾತ್ರೆನ್ ಸ್ಟವ್ ತ ಮೆತ್ತ್ ತಿಯೋಡು ಐರ್ದೊಕ್ಕ ಒತ್ತೋಡು. ಪೊಟೇಟೊನು ಫ್ರೈ ಮನ್ಪೆರಂಡು ಫ್ರೈ ಮನ್ಪೆರೆ ಬೋಡಾಯಿನಾತ್ ಎಣ್ಣೆ ಮೈಪೊಡು. ಎಣ್ಣೆ ಪಾಡ್ದಾಯ್ದೊಕ್ಕ ಎಣ್ಣೆ ಚೂರು ಬೆಚ್ಚ ಆವಡು. ಉದ್ದ ಉದ್ದ ಕಟ್ ಮಂತುನ ಬಟಾಟೆನ್ ಐಕ್ ಪಾಡೊಡು. ಬಟಾಟೆ ಎಡ್ಡೆ ಫ್ರೈ ಆವಡು ಬೊಕ ಅವು ಕೆಂಪು ಕಲರ್ ಬನ್ನೇಟ ಕಾಪೊಡು ಅಂದ್ ಅಂಚಿ ಇಂಚಿ ಮಂತೊಂದಿಪ್ಪೊಡು ಸೌಟುಡು. ವೀಡಿಯೋಡ್ ಅತ್ ಕಲರ್ ಗೊತ್ತಾಪುಜಿ ಅವು ಫ್ರೈ ಆಯಿನೇಟ ಮಗತೊಂದಿಪ್ಪೊಡು. ಎಂಕಲ್ನ ಎಡ್ಡೆ ಕೆಂಪಾತುಂಡು ವೀಡಿಯೋಡ್ ಚೂರು ಲೈಟ್ ಡೆ ತೋಜುನೆ ಅವು ಎಡ್ಡೆ ಕ್ರಿಸ್ಪಿ ಆವಡು ಮಗತೊಂದಿಪ್ಪೊಡು ಅಂಚನೆ. ಈತ ಇನ್ನೊಂಜಿ ಪ್ಲೇಟ್ಡ್ ಪಾರ್ದೊಡ್ಲೆ ನಾನೊಂಜಿ ಪಾತ್ರೆ ದೆತ್ತುದು ಸ್ಟವ್ ತ ಮಿತ್ತ್ ದೀದ್ 2 ಸ್ಪೂನ್ ಎಣ್ಣೆ ಪಾಡುಡು. ಇತ್ತೆ ಲೋ ಫ್ಲೇಮ್ ಇಡ್ದಿಲಿ ಎಣ್ಣೆ ಫುಲ್ ಪಾತ್ರೆಗ್ ಸ್ಪ್ರೆಡ್ ಆದಿಪ್ಪೊಡು. ಯಕಡ್ ಫ್ರೈ ಮಂತುನ ಪೊಟೇಟೊನು ಒಂಜಿ ಸೈಡ್ ಗ್ ಇತ್ತೆ ಪಾಡೊಡು ಎಂಕಲ್ ಪಾಡ್ಯತ ಅಂಚನೆ ಪಾಡ್ಲೆ ಪಾಡುಡು. ಈತ್ ಮಂತುದಾಯ್ದೊಕ್ಕ ಕೆತ್ತಿನ ಪುಡತ್ತುದು ಪಾಡುಡು. ಪೊಟೊಟೊ ಫ್ರೈ ಒಂತೆ ಜಾಸ್ತಿ ಮಂತುದ ಅಂಚಾದ್ ಕೆತ್ತಿ ಮೂಜಿ ಪಾಡೊಂದುಲ್ಲ ರಡ್ಡುಲ ಪಾಡೊಲಿ. ಎಂಕಲ್ ನೆಕ್ ನೀರುಳ್ಳಿ ಪಾಡ್ದೆಜ ನಿಖಿಲ್ ಪಾಡ್ಲೆ ಮಸ್ತ್ ಶೋಕ್ ಆಪುಂಡು.